ದೂರ ಮೇತೆ ಟಾಟಾ ನೋಡಿ ಎನ್ನ ಕಿಂಗ ಮಗನ್ನ ಒಂದೇ ಆಟ. ಅಪೂರ್ವ ಶ್ರವಣ್ ಕಲೆಕ್ಷನ್. ಇಂಕೊಂಜಿ ಫಸ್ಟ್ ಆರ್ಡರ್ ಬೈತಾನೆ. ಹಾಯ್ ಮಾಡಿ ಎಲ್ರಿಗೂ, ಹಾಯ್. ಸುಲಿ ಮಾಲ್ಬಿರಿ. ಮಲ್ಬೆರಿ. ಮಾಲ್ಬೆರಿ ಅಲ್ಲೇ ಆನೆ ಪೋರೆ ಪೋತನ ಮಿತ್ತು ಜಪ್ಪು ನೆಂಜ ಗೊತ್ತು. ಚಿಕ್ಕು ಪ್ರಿಯರ್ ಇಯರ್ಲೈತಂಡ ಕಮೆಂಟ್ ಮಲ್ಪಲಿ. Hello guys, welcome back to our new vlog. ಎಂಚ ಮಾತಿರಲ್ಲ ಗಾಯ್ಸ್? ಇನಿ ಪೋಲಿಯೋ ಡೇ. ಅಂಚ ನಮ್ಮ ಜೋಕುಲೆಗಿನಿ ಪೋಲಿಯೋ ಪಾಡ್ರೆ ಪೋವೊಂದುಲ್ಲ, ಪೋಲಿಯೋ ಲಸಿಕೆನು ಬರ್ಪರ ಮೀರ್ಲ? ಅಮ್ಮಗ್ಲಿನ ಲಸಿಕೆ ಪಾಡ್ಪಾಗ ಅಂತ ಪಾಡ್ಪಾಗ ನೀರು ಒಂಜಿ. ಜೋಕು ಬಾಡೊಂಬಲಿ. ಅವೈತೆ ಪೋಲಿಯೋ ಲಸಿಕೆ ಪಾಡೊಂದು ಬರ್ಪ ಗೈಸ್. ಮಗ ಹಾಯ್ ಮಾಡ್ತಾನೆ ನಿಗಲಿ. ಹಾಯ್ ಮಾಡ್ಲಿ ಮಗ, ಹಾಯ್ ಗೈಸ್. ಇನಿ ಫುಲ್ಲು ಕಾಡೆ ಗಾಳಿ ಬರ್ಸ. ಅಪುರ ವೈಪಾಡ್ ನೀರು ಐತಂದ್ರೆ ಫುಲ್ಲು ಗಾಳಿ ಬರ್ಸ. ಅದು ಇಡೀ ಸಿಟ್ ಹೌಸ್ ನೀರು ಆತಂತಲ್ಲಿ ಇತ್ತಂತೆ. ಬರ್ಸ ಒಂದು ನಂಜಂಗ್ ಐತೆ ಬಿದಣ್ಣಿ. ಹಾಗೆ ಟೈಮು ತೋರಿ, 11:15 ಆಂಡ್. ಅದೇ ಇನ್ನು ನಮ್ಮ ಆರುಣ ಕಣ್ಣಂತೆ ಬೆಟರ್ ಉಂಡು ಕೊಟ್ಟಿಡ್ದು, ಮಸ್ತ್ ಬೆಟರ್ ಉಂಡು. ಹೋಯ್ ಮಗ, ದೂರ ಮೇತೆ ಟಾಟಾ ಬಾಬಿನಾ? ಒಡೆ ಟಾಟಾ. ಇನ್ನೇನಾತೀನಿ ನಿನ್ನ ಮೇಯ್ ಪುರ ಮೈ ಪಾಡ್ತೀನಿ. ಆ ಬೀಗ ಉಂಡು, ಕೀ ಉಂಡು. ಹ್ಞೂ, ಅವು ಬರ್ಚಿ ಮಗ, ಅಮ್ಮ ಪೋಲತ್ತೆ. ನೇಲ್ ಪಾಲಿಶ್ ಪಾಡುವೆರಿತ್ತೆ. ಆರು ಕೊಡಿ ನೇಲ್ ಪಾಲಿಶ್ ಅಲ್ಲಿ. ದಾರ. ವೆರಿ ಗುಡ್ ಅಲ್ಲ? ನೇಲ್ ಪಾಲಿಶ್ ಪಾಡುವೆರಿತ್ತೆ. ನೇಲ್ ಪಾಲಿಶ್, ನೇಲ್ ಪಾಲಿಶ್ ಅಲ್ಲ, ನೇಲ್ ಪಾಲಿಶ್ ಪಾಪುನ ಶೋಕು. ಗಾಯ್ಸ್, ಫೈನಲಿ ನಮ್ಮ ಬೋದು ಪೋಲಿಯೋ ಡ್ರಾಪ್ ಪಾಡ್ ಬತ್ತ. ಮೊಲ್ನ ಮೊಲ್ ಎನ್ನ ಕಿಂಗ ಮಗನ್ನ ಒಂದೇ ಆಟ. ಅಲ್ಲ, ಜ್ಯೋತಿ ದೊಡ್ಡ ಬೋಡಿಗೆ, ಜ್ಯೋತಿ ದೊಡ್ಡ ಮಂಚಾಲ ಬೋಡಿಗೆ. ಆಕ್ಚುಲಿ ಎಂಗಳೈತೆ ಪೂರ ಉಂಡು. ಜ್ಯೋತಿ ದೊಡ್ಡ ಅವ್ರು ಇಲ್ಲೇನು ಮಗ? ಅಭಿ ಬೋಡೆ, ಅಯ್ಯೋ, ಅಭಿ ಬೋಡೆ ಮಗ. ಆ ವಾ ಮಗ, ಪೋಯ್ ಪೋಯ್ತಾ ಪೋಯ್ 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 ಮಗ. ಸಿಂಗ್ ಜೋರು ಬಡ ಒಂದುಂಡು ಹಾಕಿತ್ತೆ. ತಿಂಡಿದಾಲಜ್ಜಿ ಎಂಕಲೊಂಜಿ, ಸಾರಿ, ಯಾನ್ ಬ್ರೆಡ್ ಕಂದಿತ್ತೆ, ಬ್ರೌನ್ ಬ್ರೆಡ್. ಬ್ರೌನ್ ಬ್ರೆಡ್ ನಮ್ಮ ಮೇಡಮ್ಗೆ ಆಪುಜಿ ಇಲ್ಲ, ಮೇರೆಗೆ ಆಪುಜಿ. ಇಂಚ ಅಲ್ಲಿ ಮ್ಯಾಗಿ ತಿನ್ಪೋಲು, ಯಾನ್ ಬ್ರೌನ್ ಬ್ರೆಡ್ ತಿಂತೆ. ಚಲೋ ಇತ್ತೆ ಒಂಚೂರು ಬಂಜಿ ಪಾಡ್ದು ಬಕ್ಕ ಬಕ್ಕದ ಬಕ್ಕ ತುಕ್ಕ. ಅಪೂರ್ವ ಶ್ರವಣ್ ಕಲೆಕ್ಷನ್ ಓನರ್ ಕುಲ್ದೇರ್ ಮುಲ್ ನಮ್ಮ. ಇನ್ನು ನಮ್ಮ ಮೇರ್ನ ಸಂದರ್ಶನ ಮಲ್ಪರೆ ನಮ್ಮ ಬೈದ. ಒಂಡೆ. ಎಂಚಲ ಅಕ್ಕ ಇದು ಸೋಕೇಳಿ ಇದು ಅಲ್ಪ ವಿದಾರ್ದಾರ ಇದು. ಇದು ದಾಲೆಜ್ಜಿ, ಇಂಕೊಂಜಿ ಫಸ್ಟ್ ಆರ್ಡರ್ ಬೈತಾನೆ. ಅದೇ ಗಾಯ್ಸ್, ಕಂಗ್ರ್ಯಾಚುಲೇಷನ್ಸ್. ಇಂಕ ಒಂಜಿ ಆರ್ಡರ್ ಬಂದಾಗ ಖುಷಿ ಆನಿ ಆಮೇಲೆ ಮನ ಇರ್ತದೆ. ಎಸ್, ಅಪುರ ಮಸ್ತ್ ಖುಷಿ ಆತಂದೆ. ಅಪುರ ಫಸ್ಟ್ ಬಾರಿ ಒಂಚೂರು ಬೇಜಾರಾಂಡಲೇಕ್ ಒಂಚೂರು ಆರ್ಡರ್ ಬರೋದಿತ್ತು. ಪುನಃ ಮಾತಿರ ಎನ್ಕ್ವೈರಿ ಮಲ್ತರು, ಮಸ್ತ್ ಎನ್ಕ್ವೈರಿ ಬೈದಂಡೆ. ಬಟ್ ಆರ್ಡರ್ ಎಲ್ಲ ಮಲ್ದಿತ್ತು. ಸೊ ಅಂಚ ಡಿಮೋಟಿವೇಟ್ ಆದಿತ್ತು. ಅಂಚ ಅಲ್ಲಿಗೆ ಒಂಚೂರು ನಮ್ಮ ಮೋಟಿವೇಶನ್ ಬರೋ ಕೋರ್ದು ಪಂಡೆ ಸಮಾಧಾನ, ಪೇಷನ್ಸ್ ಬೋರ್ಡ್, ಪೇಷನ್ಸ್ ಇವಾಗ ಒಂಜಿ ಆರ್ಡರ್ ಆಯ್ತು, ಭಾರಿ ಖುಷಿ. ಇತ್ತೆ ಆ ನಮ್ಮ ಫಸ್ಟ್ ಕಸ್ಟಮರ್ನ ಸಾರಿ ಪ್ಯಾಕಿಂಗ್ ಮಾಡ್ತಾರೆ ಹಾಕಿದಾರ್ದೇರಿ. ಸೊ ಗೈಸ್, ಇತ್ತವೆ ಜೋಕುಲು ಜೈದೇರಿ. ಅಂಚ ನಮ್ಮ ಬೇಗ ಪೋದು ಒಂಜಿ ಡೆಲಿವರಿ ಮಲ್ತ್ ಬರ್ಕ ಅಂದ್. ಕೋಡನಿಗಲಿಗೆ ಆಲ್ರೆಡಿ ಗೊತ್ತುಪ್ಪು, ಲಾಗ್ ತೂತಿನಗಲಿಗೆ. ನಮ್ಮ ಪಂತ ಏರ್ ನಮ್ಮ ಲೊಕ್ಯಾಲಿಟಿ ಉಡುಪಿ ದಂಚಿ ಏರನ ಆರ್ಡರ್ ಮಲ್ದಿತ್ತೇಡ ಆಗಲಿಗೆ ನಮ್ಮನೆ ಬರ್ತದೆ ಕೊರ್ಪ ಬಂದು ಡೆಲಿವರಿ. ಸೊ ಅಂಚ ಇತ್ತೆ ಎಂಕ್ ಪಿದಾಡ್ನಿ ನಮ್ಮ ಫಸ್ಟ್ ಆರ್ಡರ್ ಬೈದಿನಿ ಪಡಿಡ್ದು. ಸೊ ಈ ಕಡೆ ಫೋನುಲ್ಲ ಯಾನ್ಲ ಪುರಲ ಅಂಚ ದನುಲ ಬರೋದಿಲ್ಲ, ದನು ಬರ್ರೆ ಮಂಡೆ ಯಾನ್ ದಬನ್ನ ದಾನಲ ವೀಡಿಯೋ ಮೀನು ಮಲ್ಪೋಡ ಮಲ್ಪರ ಇತ್ತನ್ನ ಅಂಚ ಮಲ್ಪುಗ ಬಂದು ಚಲೋ ಸಿತ್ತ ನಡಿ ಪೋದು ನನಗೆ ಬಕ ಸಿಕ್ಕೋ. ಗೈಸ್, ನಮ್ಮ ಧನುಷ್ ಕೃಷ್ ಮುಲ್ಲೇರ್ ಮೇರನ್ ಪಿಕ್ ಮಲ್ತದೆ, ಪಿಕ್ ಮಲ್ಪನತ್ತು ಯಾರು ಬೈಕ್ ಉಲ್ಲೇರು. ಹಾಂ, ಎರಡಗಲನಾ ಅಭಿನ ಬೈಕ್ ಉಂಡು ಗಾಯ್ಸ್. ಮೊದಲು ಅಭಿ ಅಭಿ ಇಜ್ಜಿ ಬಂದಿತ್ತೆ, ಏನ ಇಜ್ಜಿ ಬಂದಿತ್ತು ಒಳ್ಳೆ ನಿಜ ಗೊತ್ತಿಚ್ಚು. ನಾವು ಅದು ಪಾರ್ಸಲ್ ಕೊಡ್ಲಿಕ್ಕೆ ಹೋಗ್ತಿದ್ದೇವೆ. ಓಕೆ, ನಾನು ಅಭಿ ಉಳ್ಳೇನೆ ನೀನು ಹೋಗುದಾದ್ರೆ ಮನೆಗೆ ಅಭಿ ಇಜ್ಜಿಗೆ ಹೋಗ್ಬೇಕು. ಮಕ್ಕಳಿಬ್ಬರಿದ್ದಾರೆ. ಆಯ್ತಾಯ್ತು. ಸರಿ ಸರಿ. ಅದೇ ಪರವಾಗಿಲ್ಲ, ಅರ್ಧ ಗಂಟೆ. ಪೋಯ ರೈಡಿಗೆ. ಎಸ್, ಎಂಕ್ಲೊಂಜಿ ಲೊಕೇಶನ್ ಬತ್ತ ಒಂದು ಅಂದಾತ ಗೊತ್ತುಜಿ ಮೇಡಮ್ ನನ್ನ ಎಂಕಲಿನ ದಂಡುಬಳ್ಳಿ ಟೀಮ್ ಒಂದು ಗಿಡ್ತಿಜಿ ಮಾರ ಟೈಮ್ ಅಂತ. ಕೇಳಿ ಪದೊಂಪ್ಲೆ. ರೋಡ್ ಉಂಡತು ಅಲ್ಪ ಬತ್ತ ಉಲಾಯಿ ಅಲ್ಪದ್ದು ಕೂಡ ಅಂತ ಎದುರು ಹಾಕ್ತದೆ. ಅಂದ್ ಅಲ್ಪ ರಡ್ ಸೈಡ್ ಇಲ್ಲ ಮಿಡ್ಲ್ ಒಂಜಿ ರೋಡ್ ಉಂಟು, ಅವು ಬರ್ತಲ್ಲ ಅಷ್ಟೇ. ಅತ್ಯ ಮೂಲು ಬ್ಲೂ ಕಲರ್ದ ಉದ್ದ ಉಂಡತ. ಏತ್ ಬರ್ತೀನಿ ಗೆಪ್ಪರೆ. ಗೈಸ್, ಫೈನಲ್ ನಮ್ಮ ಡೆಸ್ಟಿನೇಷನ್ ಬತ್ತಾ. ಪೂರ ಬಾರಿ ಖುಷಿ ಗಾಯ್ಸ್. ವೈಟ್ ಅದೇ. ಇಂಚ ಸಾಫ್ಟ್ ಅಂದ್ರೆ కొంచెం ఉంటది ಸ್ಕೈ ಬ್ಲೂ ಅವು ಕಲರ್ ಗಿಟ್ಟೆ. ನಾನು ಫಸ್ಟ್ ಒಂದು ಇಚ್ಚಿಂದ ಸ್ಕೈ ಬ್ಲೂ ರೆಡ್ ಐಟ್ ಏನೋ ಬಂದಿತ್ತೆ, ಅಡಿಗೆ ರೆಡ್ ಏನು ಇತ್ತಿಚ್ಚಿ ಮೆರೂನ್ ಅಂಚ ಕೊಡಿತ್ತು. ಮೆಟೀರಿಯಲ್ ಪೂರ ಎಂಚ ಆಗಿದೆ. ಫಸ್ಟ್ ಏನು ಕೊಡಿತ್ತೆ ಮುಂಚೆನೆ ಸಾಫ್ಟ್ ಕೊಡಿತ್ತು ಸರಿಯೇ ಹೋಗ್ತಾ ಶೋಕ್. Thank you. ನಾನು ఎక్కువ ಸೋಫ್ ಸಾಫ್ಟ್. ಇಂಚ ರೆಕಮೆಂಡ್ ಮಲ್ಪೊಲಿ ಬೇತೆ ತೊಂದರೆ. ನಾವು ಬರೋದು ಕೆಲವು ಫಂಕ್ಷನ್ ಅಂದ್ರೆ ಕೆಲವು ಫಂಕ್ಷನ್. ಈ ಇನ್ಸ್ಟಾಗ್ರಾಮ್ ಬಿಡಿಲ್ಲ ರೀ. ನಾನು ಎನ್ನ ಮಗಲು ಹಾ. ಸಾಫ್ಟ್ ಎಂಕ್ಲ ಅಂಚನೆ ತೋಡಕ್ಕೆ ಸಾಫ್ಟ್. ಅವಾಗ ಸಾಫ್ಟ್ ಇಚ್ಚಿಟ ಉತ್ತರ ಬರ್ತದೆ. ನಮ್ಮ ಇಂಚ ನೇರಿ ಪೂರ ಬರ್ತದೆ, ಲೈನ್ ಪೂರ ಮಲ್ಕೊಡುದು ಕೆಲವೊಂದು ಸಾರಿ ಮುಂದೆ ಪಾಡೋಣ. ಎಂಚ ಹಾ. Thanks ಇರಗ ಒನ್ಸ್ ಅಗೇನ್. ಆರ್ಡರ್ ಮಾಡ್ಕೊಂಡು. ಕೈತಲ್ಲೇ ಒಂಜಿ ಟಿಕ್ಕಿ ಅಂತ ನಾನು ಇನ್ಸ್ಟಾಗ್ರಾಮ್ ಒಂದಿಪ್ಪೆ ಬ್ಯಾತೆಗಲ್ ಪೂರ ಸಾರಿದ. ಅಂದೆ. ಆರ್ಡರ್ ಮಲ್ಪುಜಿ. Thank you, thank you, bye bye. ನಮ್ಮ ಅಯ್ಯಂಗಾರ್ ಬೇಕ್ರಿ ಗೊತ್ತಾ ಚಾಕು ತಿಂಡಿದಾರೆ ಚಿಕನ್ ಚಾ ಮೇಡಮ್ ಬತ್ತಿ. ಗಾಯ್ಸ್, ಫೈನಲಿ ಎಂಕುಲು ಡೆಲಿವರಿ ಕೊರ್ದು ಬತ್ತಾ. ಅದ್ದನು ಎಂಚ ಎಕ್ಸ್ಪೀರಿಯನ್ಸ್? ಹಾಂ ಹಾಂ. ಸೀರೆ ಕಲೆಕ್ಷನ್ ಪೂರ ಬಾರಿ ಸೋಕ್ ಉಂಟು. ಅಂದು ಪೂರ ಜಗತ್ತಲ್ಲೇ ಬಂದು. ಪೂರ ಬಾರಿ ಜೊತನ್ಲೆ. ಯಾಮಂಡ್ರೆ ಬಲ್ಲಿ, ಸಾರಿ, ಕೂಡ ಕಟ್ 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 ಬನ್ನಿ. ಫಾಲೋವರ್ಸ್ 10% ಆಫ್. ತುಂಬೆ ತುಂಬೆ ಯಾಕಂದ್ರೆ ಲಾಸ್ ಮಲ್ಪೇನಂತ ಕಲ್ವಿ ಅಲ್ಲೇ ಮೋಸು ಏರಿಯಾ ಸಾವು. ಅಲ್ಲ ಗೈಸ್, ಬತ್ತ ಬತ್ತಲೆ ಇಂಚನೆ ಒಕ್ಕಲು ತಿನ್ಪಿನಿ ತಿನ್ಪಿನಿ ನಾನು ಮಲೆ ಕೊಡತು ಕೊಡತು. ಕೊಡದು ಕೊಡದು ತಿನ್ಪಿನಿ ಅಂಚನೆ ನಾಡು ನಾಡ್ದು ಕೊಡದು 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 ತಿನ್ಪಿನಿ. ಚಲೋ ಗಾಯ್ಸ್, ಇತ್ತೆ ಅப்புறம் ಇಲ್ಲ ಬತ್ತ ಎಂಕಲ್ ಅನ ಅಪ್ಪಗ ಅಪರಣ ಅಮ್ಮ ಕೊಂಜಿ ಪಪ್ಸ್ ಪೂರ ಕೊರ್ದು ನಮ್ಮ ಸೀದ ಬಕ್ಕ ಇಲ್ಲ ಒಪ್ಪ ನನಗೂ thanks ದೇಪನ್ನ ಎಂಕಲ್ ಒಂಜಿ ವಿಡಿಯೋಗ್ರಾಫರ್ ಅದು ಬೇತೆ ಹಣ ಜಾಸ್ತಿ ಇದ್ದಾರೆ ಬೇಲೆ ಜಾಕಿ ವಿಡಿಯೋಗ್ರಾಫರ್ ಅಂಡಲ ಕಸ್ಟಮರ್ ಮಸ್ತ್ ಎಡ್ಡೆ ಎತ್ತೇರು ಬರ್ಲೈಕ್ ಪಾತಿರಿ ತೂವರೆ ಪೊಂಡಾರ್ ದೀಕ್ಷಿತ್ನ ಫ್ರೆಂಡ್ ಅಗುಲು ಒಟ್ಟಿಗೆ ಬೇರೆ ಒಂದಿನ ಅಗುಲ್ಗೆ. ಇಲ್ಲ ಇಲ್ಲ, ಬೇಜಾರಿಲ್ಲ. ಒಂದು ನಮ್ಮ ಅಪುರನ ಇಲ್ಲದ ನೇಬರ್. ಹಾಯ್ ಮಾಡಿ ಎಲ್ರಿಗೂ. ಹಾಯ್. ಸುಮಿತ್ರ ಕಮೇರು ನಮ್ಮ ಅಪುರನ ಇಲ್ಲದ ಬರಿಟೆ ಉಪ್ಪುನು. ಇಷ್ಟವರೆಗೆ ಅವರು ಬರಲಿಲ್ಲ ಲಾಗಲ್ಲಿ, ಇವತ್ತು ಬಂದಿದ್ದಾರೆ. ಒಳ್ಳೆ ಇದೆ. ಫೈನಲ್ ನ್ಯೂ ಗೆಸ್ಟ್. Thumbnail, new guest, new guest reveal. ಆಯ್ತು ಆಯ್ತು. ಅವೇ ಆರು ದೀಕ್ಷಿತ್ನ ಫ್ರೆಂಡ್ಗೆ ಪಕ್ಕ ಎಡ್ಡೆ ಪಾತಿರ ಒಂಜಿ ಕಾಫಿ ಕೊರಿಯರು ಕೂಡ ಪರಂದು ಕೂಡ ತೀರ್ತೀರ. ನನಗೆ ಪರಂದಿನ ಆಯ್ತು ಕಾಫಿ ಕೊರಿಯೋದ. ಕಾಫಿ ಲೈಕ್ ಇತ್ತು. ಕಾಫಿ ಒಂದು ಸೂಪರ್ ಇತ್ತು, ಕಾಫಿ ಸೂಪರ್ ಇತ್ತು. Thank you. ಇಂಚಿನ ತುಲಿ ಎಂಗನ ಸರ್ಪ್ರೈಸ್ ಒಂಜಿ ಆಂಡ ನೆಕ್ಸ್ಟ್ ಏಪ ಸರ್ಪ್ರೈಸ್ ದಿಕ್ಕ ಅಂತ ಗೊತ್ತುಜಿ. ನಿಮಗೆ ಸರ್ಪ್ರೈಸ್ ಒಂಜಿ ಅಪ್ಡೇಟ್ ಬರೋದು ಉಪ್ಪುಡು. ಏಪ ಆಂಡಲ ಹಿಂಗೆ ಸರ್ಪ್ರೈಸ್ ಕೊರ್ಪ. ಇಂಚಿನ ಬಿಸ್ನೆಸ್ ಹೆಡ್ ಆವಡ್ ಐಟ್ ಬೊಕ್ಕ ಸರ್ಪ್ರೈಸ್. ಬೇರೆ ಬೇರೆ ಬಿಸ್ನೆಸ್ ಪಾಡ್ಗ. ಬೊಕ್ಕ ಅಂಚನೆ ಅಂದು ಒಂಚೂರು ಮಸ್ತ್ ದುಂಬತ್ತೆ ಒಂಚೂರು ಎಂಚಿತ್ತೆ ಎಂತ ಬಕ್ಕಲ ಅಕರ ಅಕರ. ಗಾಯ್ಸ್, ನಮ್ಮ ಇತ್ತೆ ಮಹೇಶ್ ಅಣ್ಣ ಇಲ್ಲವಿದ ಮೂಲು ದನಬಂಡಿ ಮಾಲ್ಬರಿದ ಪೂರ ಅಟ್ಟಿ ಉಂಡು ಬಂದು ಅಂಚೈತೆ. ಮಾಲ್ಬರಿ ಮಾಲ್ಬೆರಿ ಮಾಲ್ಬೆರಿ. ಆ ಓ. ಲೊಕೇಶನ್ ಪಾಡ್. ಲೊಕೇಶನ್ ಪಾಡು ನಿಗಲೆಗ್ ಬೊಕ್ಕ ಪೂರ ನಿಗಲು. ಓ ಓ ತಿನ್ ಪೂರ್ತಿ ಗಾಯ್ಸ್. ಅಲ್ಲೇ ಮೇರೆ ದೇರ್ಲಕ್ಕ ಇತ್ತೀರನ್ನ ಬಿರೋ ಅವು ಅಲೆಗ್ ಎಡ್ಡೆನೆ ಪೂರಲ್ಲ ತಿನ್ಪಿನ ಐಟಮ್ ಮೂಲ ಅಲ್ಲಿ ಎಡ್ಡೆ ಅಂತಲ್ಲ ಏಪಲ್ಲ. ಅಲ್ಲ ತಿರ್ತಡು ಧನುಷರೇ ಅಲ್ಲ ಒಂದ್ಸಲ ತಿರ್ತಡು ಉಂಟಲೆ. ಅದು ಎದುರುಳ್ಳ ಉಂಡಲೆ ಅಲ್ಲಿ ಮೂಲ ಎಂಕಿ ಮುಲ್ಪ ತೋಜುಂಡು ಕ್ಯಾಮರಾ ಗುಲ್ಲಿ. ಮೂಲ ಗೆಪ್ಪುಲಿ. ಯಾನ್ ಗೆತ್ತಂಡ ಬೊಕ ವಿಡಿಯೋ ಮಲ್ಪುನು. ಮೇಲೆ ಹೌದು ತಿರ್ತು. ಈರಡು ಬದಲ್ದನ ಅಂಚಿ ಪೂರ ಆಯ್ತು. ಅಂಚೆ ಬರ ಮಲ್ಲಜ್ಜೆ ನಮ್ಮನೆ ಜಾಗ. ನಮ್ಮನೆ ಜಾಗ ಅದೇ. ಅಂಚೆ ಕಡೆ ಕಲ್ದಿದ್ದಲ್ಲ ಮಲ್ಲಿದಿತ್ತಲ್ಲ ಅಪರೂಪನ್ನ. ಏನಾದ್ರು ಕೆರ್ಪೆ ಅದು. ಅಂಚೆ ಈ ಕಡೆ ಬಂದಾಗ ಈಗ. ಅಲ್ಲೇ ನೆಂಚ ಈ ಕಡೆ ಆಫ್ ಆಫ್ ರೋಡಿಂಗ್ ಅಲ್ಲಿ ಪನಂತದ ರೈಡ್ ಬೋರ್ಡ್ ರೈಡ್ ಬೋರ್ಡ್ ಅಂತ ಅಲ್ಲಿ ಒಂಜಿ ಫೀಲ್ ಮಲ್ಪಾಯಿನ ನೆಂಚ ಆಫ್ ರೋಡ್ the feel ಉಪ್ಪುಂಡು ವೈಕೆಡ್ಡೆ. ಬೈಕ್ ತಿಲ್ಲೆ ಬಕ್ಕದಕ್ಕ ವೈಕೆಡ್ಡೆನ್ ಗೂಗಲ್ ಬಾಬಾಡಿಗಿನ್ಗ. ಕೇಳದೆ. ತೂಲೆ ಗ್ರಾಮ್ ರೇಟ್ ತೂಲೆ ಇದೆ. ಏತುಂಡು ಪಣ ಮಾರ್ಕ ನಂದಿ ಫುಲ್ ಮಾಲ್ಬೇರಿಂದ ಬರ ಮೇರು ಒಂದು ಮಲ್ದೇರು ಕೃಷಿ ಮಲ್ದೇರು ಮೈಸೂರು ಅಲ್ಪ ಅಲ್ಪ. ಈಗ ಎರಗಂಡ ಬೋಡಿ ತಂದ ಆನ್ಲೈನ್ ಕಾಂಟ್ಯಾಕ್ಟ್ ಮಲ್ಪಲಿ. 50 ಗ್ರಾಮ್ಸ್ಗೆ ಎತ್ತಿಗ ಆಜುದ ಯಾವುದೇ ಅಲ್ಲಿ ಗಾಯ್ಸ್ ತುಲಿ ಮಾಲ್ಬೆರಿ. ಮಲ್ಬೆರಿ. ಮಾಲ್ಬೆರಿ ಅಲ್ಲೇ ಒಂದು ಪೂರ ಐತಾನೆ ಗಾಯ್ಸ್ ಅಲ್ಲಿ. ಶಿರ್ವದಲ್ಲಿ ಮಾಲ್ಬೆರಿ ಬೆಳೆಯುವ ಏನಂತೀರ ಈಗ ಕೃಷಿ ಕೃಷಿಕ ನಮ್ಮ ಮಹೇಶ್ ಅವರು ಅವರ ಮನೆಯಲ್ಲಿ ಹೇಗೆ ಮಾಲ್ಬೆರಿ ನಟ್ಟು ಇಷ್ಟು ದೊಡ್ಡ ಒಂದು ಬಿಸ್ನೆಸ್ ಅನ್ನು ಸ್ಟಾರ್ಟ್ ಮಾಡಿದ್ದಾರೆ ಅಂತ ಹೇಳಿ ನೋಡಿ. ಈಗ ಮಹೇಶ್ ಅವರು ಸಂದರ್ಶನ ಮಾಡಲಿಕ್ಕೆ ಹೊರಟಿದ್ದಾರೆ ಕ್ಯಾಮರಾಮ್ಯಾನ್ ಶ್ರವಣ್ ಜೊತೆ ಅಪೂರ್ವ ಮತ್ತು ತನುಷ್. ಇವಳು ಖಾಲಿ ತಿನ್ನಲಿಕ್ಕೆ ಮಾತ್ರ. ಇವಳು ಸಂದರ್ಶನ ಎಲ್ಲೆಲ್ಲಿ ಸಿಗ್ತದೆ ಅಲ್ಲಿ ತಿನ್ನೋದಷ್ಟೇ. ನೋಡಿ, ನೋಡಿ, ನೋಡಿ. ಕ್ಯಾಮರಾ ಉಂಟು. ಆ? ಓ, ಓ, ಓ. ಪಾಪ ಅಲ್ಪ ಅಲ್ಪ ಕಂಟೆಂಟ್ ಆಪುಂಡು ಒಂಚೂರು. ಇಲ್ಲ, ಅಲೆ, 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 ಅಲೆ. ಚರ್ಬಿದಿಲ್ಲ ಚರ್ಬಿದಿಲ್ಲ ಪತ್ತು. ಪಾಡು ಪಾಡು ಆ ತಿರ್ತಿ ಒಬ್ಬ ಪಾಡು ಅಲ್ಲ ಪೂರಿ ಅಲ್ಲ. ಒಂದು ಪುಲ್ಲೆ ಆಪುಣ ಅಂತ. ತಾನೇ ನಾವು ಲಾರಿಗೆ ನೂಕಿದೆ ಕಾಪಡಿ. ಬೇರೆ ಕುಸ್ಕುದು ಮಾರೆ. ಚರ್ಬಿದಿಲ್ಲ ಚರ್ಬಿದಿಲ್ಲ ಮೊಲಿಗೆ. ಬೇತೆ ಊಲ ಬೇರೆ ಬರವಂಡ ಇಂಚ ಪೋವಯಲು ಇದು ರಿಸ್ಕ್ ತಂದು ಬೇಗಂಡ ಅಭ್ಯಾಸ ಉಂಟು ಅಲ್ಪ ಅಲ್ಪ ಬಲ್ಲಿ ಹೋತು ಗೊತ್ತಾನೆ. ಬನ್ನ ಬಲ್ಲೆ ಪೋದೆ ಬನ್ನ ಕಡ್ದದ್ದು ಇಲ್ಲ ಬರ್ಪಿನ ಬಲ್ಲೆ ಪೂರ ಕಡ್ದೆ ಏನು. ಒಂದು ಪ್ರಮೋಷನಲ್ ವಿಡಿಯೋ ಅಂಚ ಸ್ವೀಟ್ ಮೊದಲು. ಅಲ್ಲ ಎಂಗ್ಲ ಯೂಟ್ಯೂಬರ್ ಅತ್ತ ಅಂಚ ಮಗುಲು ಎಂಗಲ್ ನೆತ್ತದ ಧರ್ಮ ಕೊರೊಂದುಲ್ಲೆ ನಿಗಲ್ ಅಲ್ಪ ಇತ್ತಂಡ ಬನ್ನಿ ಧರ್ಮ ಬರ್ಪ ಎಂಗುಲು ಅಲ್ಲೇ ಆನೆ ಪೋರೆ ಪೋತನು ಮಿತ್ತು ನಾನು ಜಪ್ಪು ನೆಂಚ ಗೊತ್ತು ತಿರ್ತು. ಒಬ್ಬ ಇದು ಓ ಒಂದು ಅದಿರ್ಲಿ ಒಲೆ ಅದಿರ್ಲಿ ಎಲ್ಲ ಭೂಕಂಪ. ಅಲ್ಪ ತಿಂಕ್ ಕಾಣದೆ. Thank you, thank you Maheshwar, thank you so much. Bye bye. Bye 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 bye. ಸಿಂಚಿಡು ನಮ್ಮ ನತ್ತ ಅನ್ಪಿನ ಚಿಕ್ಕು ಚಿಕ್ಕುದಲೆ ಚಿಕ್ಕು ಪ್ರಿಯರ್ ಇಯರ್ಲ ಇತ್ತಂಡ ಕಮೆಂಟ್ ಮಲ್ಪಲೆ ಅಲ್ಲಿ ಇದಿತ್ತು ಮಲ್ಲ ಚಿಕ್ಕು. ಫುಲ್ ಕೃಷಿ ಕೃಷಿ. ಮತ್ತೆ ಬರ್ಸದ ನೀರು ಬರುದಂತೆ ಒಂದು ಜಿನ್ನ ಬಾರಿ ಟೇಸ್ಟ್ the ಒಂಜಿ ಚಿಕ್ಕು. ಒಂದು ಪರಂದ. ಹ್ಮ್ ಹ್ಮ್ ಅಲ್ಲ ಗೈಸ್, ನಮ್ಮ ಐತೆ ನಮ್ಮ ಇಲ್ಲ ಅಂತೆ ಕೃಷಿ ಮಲ್ಪಗ ಅಂದೆ. ಬಾಯ್ ದನ ಬಯ್ಯ. ಬಾಯ್. ಬಾಯ್ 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 ಬಾಯ್. ಒಂದು ಹಂಗಲ್ಲ ವಿವೇಕರ್ ಬರ್ತೀರಿ ನಮ್ಮ ಜಿಮ್ ಎಂತೂಸಿಯಾಸಿಸ್ಟ್ ಅಣ್ಣ. ಮೀಯರ ಮೀರತ್ತಾರ ರೇ ಟ್ಯೂಬ್ ಬದೊಂದು ಲಾಗೆರೆ ಹೋಯ್ತೀರಿ. ಅಣ್ಣ ಚೂರು ಮೊನ್ನೆ ದರ್ಶನ ಆಡು. ವಾವ್ ಬಾಯ್ ಆರು ಗಾಯ್ಸ್ ನಿಗಲೆ ಕಣತೆ ಆರು ಇಂಚ ಸೈಲೆಂಟ್ ಹಾಯ್ ಅನ್ಪೇರದ ಅಂಚ ಇಜ್ಜೇರು ಒಲ್ಲ ಖತರ್ನಾಕ್ ಉಂಡು ಜನ. ಲಾಗ್ ಬನ್ನ ಮಾತ್ರ ಸ್ಲೋ ಅಪ್ ಒರಿಯ ಬೈನೆ ಇತ್ತೆರ ತಿಳ್ತಿ. ಬನ್ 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 ಮನಿಯ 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 ಮನಿಯ. ಅಲ್ಲ ಗೈಸ್, ನಾನು ನಮ್ಮ ಗೆಲ್ಲಿ ಚಲೋ ಪೈ ಜೋಕಲಿ ಬುಟ್ಟು ಹೋಗ್ತೀನಿ. ರಿಯಾಕ್ಷನ್ ತುಳಿಯ ಬೊಟ್ಟೊಂದು ಬೊಟ್ಟೊಂದು ಬಾಕಿಲಿ ಏನಿಯೋ ನಾಡು ದಾದ ಉಂಡು ದಾದಗಂತೀರ ಪಪ್ಪ. ಬಾಬಾಗ ದಾದ ಬೋಡು. ಸಾರದಮ್ಮ ಮಗ ವಿಶೇಷ ಜೋಕ್ಲಿ ಅಪ್ಪ ಅವರ ಕೈ ಕೊಡ್ತೀರಪ್ಪೆ. Surprise surprise surprise. ಕಣ ನಂಬ್ಕೊಳದೆ ಫೋನ್ ಮಗ ಪುಚ್ಚೆ. ಹಾಂ ಹಾಂ ದಾ ಮಗ ಓನ್ ಮಗ ಪುಚ್ಚೆ. ಪುಚ್ಚಲ್ಲೇ ಪುಲೆ ಪುಚ್ಚಲ್ಲೇ ಪುಲೆ ಒಂಚೆ ಬರ್ಪುಂಡವು ಇಂಚಲೆ ಪೋಡು. ಹಾ ದಬ್ಬೆ ನೂಕರ ಮೆಲ್ಲ ಮೆಲ್ಲ ಮೆಲ್ಲ. ಮುಟ್ಟು ಮುಟ್ಟು ಬಾಡದೆ. ಹೊಸ ಮುಟ್ಟದ ನೀ ವೇದಿನ ಓಯ್ ನೀವು ಲೈಡಿ. ಬಲೆ ಬಲೆ ಬಲೆ. చెప్పండి మగ జైదును జైదును చెప్పండి మగ. ತಿಪ್ಪಯ್ಯ ಈಗ ಅಂಚ ಕಲ್ಕಣ್ಣ ಪೋಪುಂಡು ಮಗ ಪುಚ್ಚೆ ಲಕ್ಕಿಂಚೋಲೆ ಕಲ್ಕೊಡ್ತೀನಿ ಈಗಲು ಕಲ್ಕಣ್ಣ ಪೋಡು ಪುಚ್ಚೆ ಪುಚ್ಚೆ ಪಾಪತೆ ಕಲ್ಕರೆ ಬರಲಿ ನಮ್ಮ ಆಯ್ ದಾದ ರಿಯಾಕ್ಷನ್ ಕೊಡೋಣ ಗೊತ್ತಿಲ್ಲ ಪುಚ್ಚೆ. ಸೊ ಗಾಯ್ಸ್, ತೀರದೆ ಒಂದೇ ನಮ್ಮ ಇಂತ ಈ ಲಾಗ್. I hope ನಿಗಳಿಗೆ ನಮ್ಮ ಈ ಲಾಗ್ ಇಷ್ಟ ಆನಂದ. ವ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಗ್ಗ ನಮ್ಮ next vlog. Until then, safe, take care, bye.